Hi ನಮಸ್ಕಾರ ಮಾತೆರೆಗ್ಲ, Manjula love from Tulunadu YouTube ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಒಂದು ಸೋಮವಾರದ ವಿಡಿಯೋ. ಮೇರ್ ಬರ್ನಾಗ ಈ ಫ್ಯಾಕ್ಟ್ರಿಡ್ ಆಯುಧ ಪೂಜೆದ ಸ್ವೀಟ್ ಕೊರ್ದಿತ್ತೆರ್ಗೆ. ಅಂಚನೆಟ್ ಒಂಜಿ 10 ನಮ್ದ ಸ್ವೀಟ್ ಇತ್ತಂಡು, ವೆರೈಟಿ ಸ್ವೀಟ್. ಅಂಚನೆಟ್ ನಲೈನ್ ಬಗ್ಗೆ ಎನ್ನನೆ ಒಂಜಿ ಫೇವ್ರೇಟ್, ಮಾತಲ ಎಡ್ಡೆ ಕ್ವಾಲಿಟಿದ ಸ್ವೀಟ್ ಇಂದೆ ಪನೊಲಿ. Factory variety sweet ಬೈದ ಆಯುಧ ಪೂಜೆದ. ಇನಿತಂಜಿ video mix content video ಇಂದ್ಲ ಪನ್ನೊಲಿ. ಏಪಲ ಇಂಚಿನ ವಿಡಿಯೋ ಬೈಜಿನಿಗಲೆಗ್ ಕಾಡೆ ಬಯ್ಯದಂತೆ ವಿಡಿಯೋನ ಒಂದು ಕಾಂಡದ ವಿಡಿಯೋ. ಇತ್ತೆ ಕಾಂಡೆ ಯಾನ್ ಇಲ್ಲಡ್ ತಾಂಕಿನ ಅಂಚಿನ ರಡ್ಡ್ ಮೀನುಲೇನ್ ಇತ್ತೆ ಡಬ್ಬಿದುಲೆ ಪಾಡುದಲ್ಲೆ. ಅವು ಪದ ತಿಕ್ಕೂಜಿ ರಡ್ಡ್ ಮೀನು. ದಾಯೆ ಪನ್ನಗ ಅವು ಮೀನು ಅಂಚನೆ ಬಾರಿ ಜೋರ್ದ ಮೀನು. ಫಿಶ್ ಟ್ಯಾಂಕ್ ಇತ್ತಿನ ಸುಮಾರು ಮೀನನ್ನು ತಿಂದು ಪಾಡ್ದ. ಎಪರ್ದಿಂಚಿ ಅವೆನ್ ಪತುದು ಕೆರೆಕ್ ಬುಡೋಡು ಬುಡೋಡು ಅಂದ್ ಪನೊಂದಿತ್ತೆರ್ ಮೇರ್. ಪಾಪ ಒಂಜಿ ಕಪ್ಪುದೊಂಜಿ ಮೀನ್ ಇತ್ತುಂಡು, ಅವು ಮಸ್ತ್ ಪಾಪ. ಆ ಮೀನನ್ ರಡ್ಡ್ ಜನ ಸೇರ್ದ್ ತಿಂದು ಪಾಡ್ದೆರ್. ಅವ್ಲ ಕಿನ್ಯ ಇತ್ತಿನವು ಮಲ್ಲ ಆಯಿ ಬೊಕ್ಕ ಅವೆನ್ ಪತುದು ತಿನ್ನಿನೆಕ್ಕುಲು. ಅಂಚ ಉಂದೆನ್ ಇತ್ತೆ ರಡ್ಡೆನ್ ಇತ್ತೆ ಪತುದು ಡಬ್ಬಿದುಲೆ ಪಾಡ್ಗಂದ್ ಮೇರ್ ಬೊಕ ಮೂಲು ದೇವಸ್ಥಾನ ಒಲ್ಪ ಕೆರೆಕ್ ಬುಡ್ಪೆಂದ್ ಪನೊಂದಿತ್ತೆರ್. ಅಂಚನೆ ಬೊಕ ಬೇತೆ ರಡ್ಡ್ ಮೀನ್ಲ ಕಂದೆರ್ ಪಾಪದ ಮೀನ್ಲೆನ್. ಈರೊಂಜಿ ರಡ್ಡ್ ಮೀನ್ಲೆನ್ ತೂವನಗ ಎಂಕ್ ಚಂಡ ಮುಂಡೇರ್ ಇಲಕನೆ ಆಪಿನಿ. ದಾಯೆ ಪನ್ನಗ ಸುಮಾರ್ ಮೀನುನು ಖಾಲಿ ಮಲ್ತ್ ಪಾಂಡ್ ತಿಂದು. ಭಯಂಕರ ಜೋರ್ದ ಮೀನುಲೆಂದ್ ಪನೊಲಿ ಉಂದು ರಡ್ಡ್. ಪಕಡೋ ಡಾಲೋ ಡಾಲೋ, ಪಕಡೋ ಪಕಡೋ ಡಾಲೋ ಡಾಲೋ. ಕಲೆನ ರಡ್ಡ್ ಫಿಶ್ ಪಾತಿನಿ. ते ಮೊಗಲೇನು ರಡ್ಡ್ ಜನ ಕೊನದು ಮೀನನ್ನು ಇನಿ ಪತ್ತಿನಿ. ರಡ್ಡ್ ಮೀನು ಪಂಡ ಒಂದು ರಡ್ಡ್ ಮೀನುಂಡು. ಈ ರಡ್ಡ್ ಮೀನುಲು ಮಸ್ತ್ ಒಂಜಿ ಗೋಲ್ಡನ್ ಫಿಶ್ ಮಾತ ದಿವರಿಗೆ ದೀತುಜ. ಗೋಲ್ಡನ್ ಫಿಶ್ ಮಾತ ತಿಂದು ಐಡ್ ಬೊಕ್ಕ ಎಲ್ಲ ಒಂಜಿ ಕಪ್ಪುದ ಮೀನು ಇತ್ತುಂಡು. ಏತ್ ಕಿಂಜ ಮೀನು ಅವು, ಏತ್ ಮಲ್ಲ ಆದಿತ್ತುಂಡು. ಆಯ್ ಕಪ್ಪುದ ಮಸ್ತ್ ಪಾಪಲಿತ್ತೆ. ಆಯ್ ಪೂರ ಗೊತ್ತಾವೊಂದಿತ್ತು. ಅಂಚಿ ಇಂಚಿ ಪೋನಗ ಮಾತ ಕೈತಲ್ ಬರ್ಪಿನಿ. ಆ ಮೀನ್ಲ ತಿಂದು ಪಾಡಿಯ ಸಂತೆಲು. ಐಕಿತ್ತೆ ಒಂದೇನು ಏಳಿಂಜೆ ದೇವಸ್ಥಾನ ಮೂಲು ಬೊಡ್ರೆಗ್ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನ ಎಲ್ಲ ಬೊಟ್ಪೆ ಅಂತೀರ. ಅಂಚೆ ಇನಿ ಯಾನೆ ಪತ್ತಿನಿ. ರಡ್ಡ್ ಬೇತೆ ಮೀನು ಕಂದಿರ. ರಡ್ಡ್ ಬೇತೆ ಮೀನನ್ನು ಇತ್ತೆ ಐಕ್ ಪಾಡ್ರನ್. ತುಲೆಗೆ ತುಲೆ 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 ತೂಪಿನ ತುಲೆ. ಹಾಂ, ಈ ರಡ್ಡ್ ಮೀನುಲು ಏತ್ ಕಿನ್ಯ ಇತ್ತ ಪನ್ನಗ ಈತೆ ಮಿನ್ಕ ಮಿನ್ಕ ಮಿನ್ಕದಲ್ ಕಟ್ಟ. ಈತೆ ಈತ್ ಮಲ್ಲಾತ. ಈ ಮೀನು ಈತ್ ಮಲ್ಲಾಯಿ ಬೊಕ್ಕ ಕೊನದ ಬುಡ್ರ ತಿಕ್ಕುನವೇನು. ಅವು ಕೊನ ಬುಡ್ಜಿಡ ನನ ಇತ್ತಿನ ಬಾಕಿದ ಮೀನೆಲ್ಲ ದೀಪುಜ. ಎನ್ನ ಕನ್ನಡ ತುಲಿಗೆ ಮೂಲು ಕುರಿ ಆತಿನಿ. ಬಲ್ತ ಕನ್ನಡ ನೆಟೆ ಕುರಿ ಆತದು. ಕಾಡೆ ಬೈಯಾಡಂತೆ ಬೇನೆ ಇತ್ತಲ್ಲ ಕಣ್ಣು. ಇನಿ ಇಂಚ ಆತದು ನನ್ನ ಎಲ್ಲ ಇಂಚ ಆಪುನ ಗೊತ್ತುಜಿ. ಅಡೆಗೆ ಕಮ್ಮಿ ಆಂಡಾವು ಅಂತೆ. ಬೇನೆ ಉಂಟು ಮೂಲಂತೆ ಬೇನೆ. ಕಾಂಡೆತ ಹೊರತ ಚಾ ತಿಂಡಿ ಪುರ ಅಂಡ್ she ಆಯ್ತು ತಿಮ್ಮಿಲ್ಲ ಅಪ್ಪರ ಬಲ್ಲಿ. ಕಾಂಡದ ಎನ್ನ ಚಾ ತಿಂಡಿ ಅಂಡ್. ಮೇರ್ ಕೆಲಸ ಪೋಯೆರ್, ಸಾನ್ನಿಧ್ಯ ಸ್ಕೂಲ್ ಪೋಯಲು. ದುವಿ ಮಾತ್ರ ತುಲಿಗೆ ದುವಿ ಬ್ರಷ್ ಎಲ್ಲ ಮಲ್ದಿಜೆರ್, ತಿಂಡಿಲ ತಿಂತಿಜೆರ್. ಅದೇ ದುವಿ ದುವಿ ಲಕ್ಕುನೇ ಲೇಟ್. ದುವಿಗ ಬಾಲ್ವಾಡಿಗೆ ಇತ್ತೆ ಪೋರೆಜ್ಜತ ಎಜ್ಜಿನ ಬೇಗ ಲಕ್ಕದ್ವೆ. ನೆಕ್ಲೆನ ಪಿದೇದಿ ಇದು ನೆಕ್ ಫುಡ್ ಪಾಡ್ದು ಬುಡೋಡು ಎಲ್ಲ. ಮೇರ್ ಬರ್ನಗ ಕಾಡೆ ರಡ್ಡ್ ಮೀನನ್ ಕನೈದಿತ್ತೆರ್ ಪಂಡೆತೆ. ಅವು ಮೀನನ್ ಈ ಮೀನನ್ ಗೆತ್ತಿದಾಯ್ ಬೊಕ ಆ ಮೀನನ್ ಪಾಡ್ರೆ ಪಂದಿತ್ತೆರ್. ಅಂಚನೆ ಮನದಾನಿ ಕಾಂಡದ ವಿಡಿಯೋ ಯಾನ್ ಕಂಟಿನ್ಯೂ ಮಲ್ತಿನಿ. ಯಾನ್ ಪಂಡೆ mix content video ಅಂದ್. ಕೆಲವೊಂಜಿ ಕ್ಲಿಪ್ ಕ್ಲಿಪ್ ವಿಡಿಯೋನ್ ಮಾತ ಒಂಜಿ ವಿಡಿಯೋ ಮಲ್ತ್ ಪಾಡ್ದೆ. ಅಂಚನೆ ಕಾಂಡೆ ಯಾನ್ ತಿಂಡಿ ಉರ್ದ ದೋಸೆಗ್ ದುಮ್ನಾನಿ ಬಂದನ್ ಕಡೆದಿದಿತ್ತೆ ಅಂಚ ಈ ಒಂಜಿ ಬಂದಡಿತ್ತೆ ದೋಸೆ ಮಲ್ಪಂದು ಇಡ್ಲಿ ಪೂರ ಮಲ್ತನ ಈ ಜೋಕುಲ್ಲ ತಿನ್ಪುಜೆರ್ ಎಂಕಲೆಗ್ಲ ಇಡ್ಲಿ ಆತ್ ಇಷ್ಟ ದೋಸೆದ ಒಂಜಿ ಮಲ್ತಂಡ ಕಾಯಿಂಡ ಒಂತೆ ಆತುಂದಾಪುಜಿ ಇಜಿನ ಉರ್ದ ದೋಸೆ ಮಸ್ತ್ ಜಡ ಆಪುಂಡು ವಾ ಬೇಲೆ ಅಲ್ಪ ಬರೆಲ ಆಪುಜಿ ಐಕೋಸ್ಕರ ಮೇರ್ಲ ಪನ್ಪೆರ್ ದೋಸೆನೆ ಮಲ್ಪುಲ ಅನ್ಪೆರ್ ಅಂಚ ಇನಿ ದೋಸೆ ಉರ್ದದ ದೋಸೆ ತಿನ್ನಗ ಒಂಜಿ ಚಟ್ನಿ ಇತ್ತಂಡ ಆಪುಂಡು ಆಂಡ ಮೇರ್ ಪಂಡೆರ್ ಚಟ್ನಿ ಬೊರ್ಚಿಂದ ಪನ್ನಗ ಇನಿ ಸಾನಿಧ್ಯನ ಸ್ಕೂಲ್ ಪೋರಂಡು ಎಕ್ಸಾಮ್ ಪೇಪರ್ ಸೈನ್ ಪಾಡ್ರೆಗ್ ಅಂಚ ಯಾನಂತೆ ಗಡಿಬಿಡಿಟ್ ದೋಸೆ ಚಾ ಪೇರ್ ಪೂರ ಆವರುಂಡು ನುಪ್ಪು ಕೈಪು ಪೂರ ಮಲ್ಪರುಂಡು ಸಾನಿಧ್ಯಗ್ ಪಂದ್ ಚಟ್ನಿ ಇತ್ತೆ ಮಲ್ದಿಜಿ ಅಗ್ಲೆ ಲೇಟ್ ಆಪುಂಡು ಪಂದ್. ಯಾನ್ ಉಂದು ಮೊಗ ಮೆರೆ ಮಲ್ತ್ ಕೊರ್ನಗ ದೋಸೆಗ್ ಚಟ್ನಿ ಮಲ್ದಿತ್ತುಜಿ ಮೇರ್ ಪಂಡೆರ್ ಅರ್ಜೆಂಟ್ ದಾಯೆ ಪನ್ನಗ ಸಾನಿಧ್ಯನ ಸ್ಕೂಲುಗು ಇನಿ ಲೆತೊಂದು ಪೋರುಂಡು ದಾಯೆ ಪನ್ನಗ ಇನಿ ಸಾನಿಧ್ಯನ ಮಿಡ್ ಟರ್ಮ್ ಎಕ್ಸಾಮ್ ದ ಸೈನ್ ಪಾಡ್ರೆಗ್ ಬೊಕ್ಕ ಎಕ್ಸಾಮ್ ಪೇಪರ್ ತೂವರೆಗ್ ಒರ ಯಾನ್ ಪೋಪೆಂದೆನ್ನೆ ಬೊಕ್ಕ ಮೇರ್ ಪಂಡೆರ್ ಯಾನ್ ಪೋಪೆಂಡೆರ್ ಅಂಚ ಸಾನಿಧ್ಯನ್ಲ ಲೆತೊಂದು ಪೋಯೆರ್ ಪೋನಗ ಅಂಚ ಎಂಕ್ ಬೊಕ್ಕ ಕೆಲವೊಂಜಿ ವೀಡಿಯೋ ಮಲ್ಪರೆ ಆತುಜಿ ಪಿದಾಡ್ ಪೋವುನ ಅಮಸರಡ್ಲ ಅಂಚನೆ ಉಂದೊಂಜಿ ಕಣ್ಣಂತು ಮಸ್ತ್ ಬೇನೆ ಉಂಡು ನೆಟೆ ಅವು ಎಂಚಿನ ಆಪುಂಡು ಅಂದ್ ಗೊತ್ತುಜಿ ಏತ್ ದಿನ ಈ ಕಣ್ಣು ಕೋಡೆ ಒಂತೆ ಆವೊಲಿ ಇನಿ ಅಂತೂ ಪನ್ಪಿನೆ ಬೊಡ್ಚಿ ಇನಿ ಕಿഞ്ഞ ಆತು ನನ ಎಲ್ಲೆ ಏತ್ ಕಿഞ്ഞ ಆಪುನ ಗೊತ್ತುಜಿ ಮೂಲು ಮಸ್ತ್ ಬೇನೆ ಉಂಡು ಈ ಕಣ್ಣು ಅಂಚೆ ಯಾನ್ ಬೊಕ್ಕ ವಿಡಿಯೋ ಮಲ್ಪರೆ ಪೋತುಜಿ ಅಗುಲು ಪಿದಡಿಯೆರ್ ಬೊಕ್ಕ ಅಲ್ಲೆಗ್ ರೈನ್ ಕೋಟ್ ಪೂರ ಪಾಡ್ದ್ ರೆಡಿ ಮಲ್ತುದು ಪೂರ ಆಂಡ್ ಕೆಲವರ ವಿಡಿಯೋ ಮಲ್ಪೊಡು ಪಂದ್ ಎನ್ನನ ಒರರ ನೆನಪುಲ ಆಪುಜಿ ಬಿಜಿ ಇಪ್ಪನಗ ಅಂಚ ಅದು ಮಾತ ವಿಡಿಯೋಲ ಬರ್ಪುಜಿ ಇತ್ತೆ ದೋಸೆದೊಟ್ಟುಗು ಚಟ್ನಿ ಆತ ಎಂಕ್ ಚಟ್ನಿ ಬೊರ್ಚಿ ಎಂಕ್ ದೋಸೆದೊಟ್ಟುಗು ಯಾನ್ ತಿನ್ಪೆಂಡೆರ್ ಆಂಡ ಎಂಕ್ ಅಂಚ ಆಪುಜಿ ಎಂಕ್ ದೋಸೆದೊಟ್ಟು ಚಟ್ನಿ ಆವೊಡೆ ಇಜ್ಜಿಂಡ ಆ ದೋಸೆ ತಿನ್ಯಕ್ಕನೆ ಆಪುಜಿ ಎಂಕ್ ಒಂಜಿ ರಡ್ಡ್ ದೋಸೆ ತಿಂಡಲ ಐತೊಟ್ಟುಗು ಚಟ್ನಿ ಮುರ್ಕ ತಿಂಡ ಐತೊಂಜಿ ಟೇಸ್ಟ್ ಒಂಜಿ ಪನ್ಪಿನೆ ಬೊರ್ಚಿ. ಅದು ಪೋದುಲ ಬತ್ತೆ ಯಾನ್ ಎಂಕ್ ಒಂಚೂರು ಪೇಂಟೆಡ್ ಅಂತೆ ಕೆಲಸ ಇತ್ತುಂಡು ಅಂಚ ಎಲ್ಲೆಲ್ಲೆ ಬೇಲೆ ಮಲ್ಪರೆ ಇತ್ತುಂಡು ಅಂಚ ಅವು ಬೇಲೆ ಆದ್ ಬತ್ತೀನಿ ಅಲ್ಲೆಗ್ ಸ್ಟಿಕ್ಕರ್ ಪಂಡ ಬಾರಿ ಇಷ್ಟ ಅಂಚ ಅಲ್ಲೆಗ್ ಒಂಜಿ ಸ್ಟಿಕ್ಕರ್ ಕಂತೀನಿ ಬೊಕ ಎನ್ನೊಂಜಿ ದುವಿ ಎದ ತೂಂಡಲ ಕ್ಲಿಪ್ಪು ಒಂಜಿಲ ದೀಪುಜಿ ಅಂಚ ಒಂಜಿ ಮೂಜಿ ಕ್ಲಿಪ್ಪು ಹೊಸತ್ತೀನಿ ಐತೊಟ್ಟುಗು ರಡ್ಡ್ ನೇಲ್ ಪಾಲಿಶ್ ತುಲೆ ಮಲ್ಪುಂದಿಲ್ಲ ರೆಡ್ ಕಲರ್ದ ನೇಲ್ ಪಾಲಿಶ್ ಕಂತೀನಿ ಯಾನ್ ಒಂಜಿ ಪಿಂಕಿಶ್ ಕಲರ್ ಬೊಕ ಒಂಜಿ ಮೆರೂನ್ ಕಲರ್ದ ಬೊಕ ವಾ ಕಲರ್ಲ ನೇಲ್ ಪಾಲಿಶ್ ಪಂಡ ಎಂಕ್ ಸಮಾನ ಇರ್ಪೆರ್ ಮೇರ್ ಅವು ಕಲರ್ ಉಂದಾದ ಇಂಚ ಕಲರ್ ಇಂದ್ ದುವಿಗ್ ಹುಷಾರ್ಲ ಇತ್ತುಜಿ ಅಂಚ ಇನಿ ಮಧ್ಯಾಹ್ನಡ್ ಯಾನ್ಲ ದುವಿಲ ರಡ್ಡ್ ಜನಲ ದೈಟೆ ವನಸ್ ಮಲ್ದಿನಿ ರಡ್ಡ್ ಜನಲ ದೈಗ್ ದುವಿಗ್ ಒಂಚೂರು ದೈ ಕೊರ್ನಿ ದುವಿಗ್ ತುಲೆ ಹೇರ್ ಕಟ್ ಮಲ್ತೀನಿ ದುವಿಗ್ ಕುಜಲ್ ಮಾತ ಕಟ್ ಮಲ್ತೀನಿ ಐಕ್ ದಾದನ್ನಗ ಆಯನ ಮಂಡೆಡ್ ಈ ಸಾನಿಧ್ಯನ ಪೇನ್ ಪೂರ ಪೋದು ತೀರ ಆತುಂಡು ಅಂಚ ಕುಜಲ್ ಮಸ್ತ್ ಬತ್ತಿತ್ತು ಅಂಚ ಅದು ಕುಜಲ್ ಕಟ್ ಮಲ್ತೀನಿ ಆಯನ ಒಂತೆ ಶಾರ್ಟ್ ಮಲ್ತನಂತೆ ಪೇನ್ ಪೂರ ಕಮ್ಮಿ ಆಪುಂಡು ಅಂಚ ಯಾನ್ ಏಪಲ ಎನ್ನುನು ವೀಡಿಯೋ ಮಲ್ಪೊಡು ವೀಡಿಯೋ ಮಲ್ಪರೆ ಆಪಿನಿಜ್ಜಿ ಏನಾಂಡಲ ಒಂಜಿ ನೆನಪು ಪೋಪಿನಿ ಏನಂದ್ ಗೊತ್ತುಜಿ ನೆನಪೇ ಪೋಪಿನಿ ಲಾಗ್ ಮಲ್ಪುನಗ ನೆನಪೇ ಪೋಪಿನಿ ಐಕಿತ್ತೆ ನಿಗಲ್ಲ ಪನಂದೆ ಕುಲ್ಲೊಡಾಂಡಿತ್ತೆ ಎಂಕ್ ಆಪುನಂದ್ ಗೊತ್ತುಜಿ ವೀಡಿಯೋ ಮಾತ್ರ ಅರ್ಧನೆ ಆವೊಂದುಂಡು ಕೋಡೆದ ಅರ್ಧ ಇನ್ನಿತ ಅರ್ಧ ಅಂದ್ ಕಂಟಿನ್ಯೂ ಮಲ್ಪರೆ ಆವೊಂದಿಜ್ಜಿ ಎಂಚಿನ ವೀಡಿಯೋ ಬರ್ಪುನಂದ್ ಗೊತ್ತುಜಿ ಇನಿತ ಒಂಜಿ ವೀಡಿಯೋ ನಿಜವಾದ್ಲ ತೆಲ್ಕೆ ಇರ್ಪುನ ಎಂಕ್ ಸತ್ಯವಾದಲ ಕಂಟೆಂಟ್ ಕ್ರಿಯೇಟ್ ಮಲ್ಪೊಡು ಬಂದು ವೀಡಿಯೋನ್ ಮಲ್ಪರೆಗೆ ಆವೊಂದಿಜ್ಜಿ ಎಂಕ್ ದಾಯೆಗ್ ಇಂಚ ಆವೊಂದುಂಡುಲ ಗೊತ್ತುಜಿ ಉಂದೊಂಜಿ ಕಣ್ಣುಲ ಮಸ್ತ್ ಬೇನೆ ಉಂಡು ಇನಿ ಕೋಡೆಂತ ಆತಿತ್ತುಜಿ ಬೇನೆ ಇನಿ ಮಸ್ತ್ ಬೇನೆ ಉಂಡು ಅವ್ಲ ಒಂಚೂರು ಗಾಡಿಡ್ ಮಾತ ಪೋನಗ ಜಾಸ್ತಿ ಕಣ್ಣುಗ್ ಉಂದಾಪುಂಡು ಧೂಳು ಕನ್ನಡಕಲ ಇಜ್ಜೆನಡ. ನಿತ್ಯನ ಲೆತ್ತೊಂದು ಬರೆಗ್ ಪೋವೊಂದುಲ್ಲೆ. ಈ ಬರ್ಸ ಎಂಚಿನ ಅಂದ್ ಗೊತ್ತುಜ್ಜಿ, ಪೋಡ ಬುಡ್ಚ ಅಂದ್ ಬರ್ಸ ಬರೊಂದುಂಡು. ದುವಿ ಜೈದೆ ಯಾನ್ ದುವಿ ಲಕ್ಕರ ಬಲ್ಲಿ ಒಂಜಿ ಪೋದು ಬರಮಟ್ಟ ಲಕ್ಕರ ಬಲ್ಲಿಂದ ದೇವೆಡ ಕೈ ಮುಗಿದೆ ಪೋ ಬರ್ಪಿನಿ ಯಾನ್. ದಾಯೆ ಪಂಡ ಲಕ್ಕಿಯೆರ್ಡ ಎಂತ ಪನ್ಪಿನಿ ಬೊರ್ಚಿ ರಂಪ ರಾಮಾಯಣನೆ ಸಮ ಕಲ್ಕ್ ದೀಪುನಾನ್. ಅಂಚ ಇತ್ತೆ ಯಾನ್ ಅಯನ್ ಬುಡ್ದು ಬತ್ತುಂಡಲ ಎಂಕ್ ಪೋಡಿಗೆನೆ, ಆಂಡ ತೆಡಿಲಿಜ್ಜಿ ಒಂಜಿ ದಾದನಗ. ನಂದಿನಿ, ಅಯ್ಯೋ ನಂದಿನಿ ಚಂಡಿ ಆಪಿನೆ, ನಂದಿನಿ ಚಂಡಿ ಆವೊಂದುಲ್ಲ ನದಿ. ಹಾಂ ವರ್ಷ ಬರ್ಪುಂಡಾ? ಬತ್ತಲ್ ಬತ್ತದ ಕಾರ್ನ್ ಮಾತ ಜತ್ತೊಂದುಲ್ಲಲು. ದುವಿನ ನಿದ್ರೆ ಬುಡೊಂದಿಜ್ಜಿ. ಅನ್ನ ಹೇರ್ ಕಟ್ ಮಾತ ಮಲ್ದುನ ಅಂಚ ಲಾಯ್ಕ್ ನಿದ್ರೆ ಆಯ್ಗ್ ಜಪ್ಪಡಂತೆ. ಪಿದಯ್ಡ್ ಇಂಚಿನ ಬರ್ಸ ಅಪ್ಪ ದೇವರೇ, ಬರ್ಸಂತೂ ಮರ್ಯಾದೆ ಅಲ್ಪನೆ ಬರೊಂದೇ ಉಂಡು. ಮೇರ್ ಬರ್ಡ್ಸ್ಗಿಂದ್ ಏಪಲ ಕಾರ್ನ್ ಕನ್ಪೆರ್, ಅಂಚ ಈ ಕಾರ್ನ್ ಒಂತೆ ಬೇಯ್ಪಿನಿ ಒಂತೆ ಲೇಟ್. ನಮಕ್ ಒಂತೆ ಕ್ವಾಲಿಟಿದ ಕಾರ್ನ್ ಆಂಡ ಬೇಗ ಬೇಯ್ಪುಂಡು, ಬೊಕ ಒಂದಂತೆ ಸ್ವೀಟ್ ಲಾ ತುಪ್ಪುಜಿ. ಅಂಚನೆ ಯಾನ್ ಕಾಂಡೆದ ಬಂದ ಇತ್ತುಂಡು, ಅಂಚ ಐಟ್ ಮಿನಿ ಮಸಾಲೆ ದೋಸೆ ಮಲ್ತ್ ಕೊರ್ಪೆ ಅಂದ್ ಪಂಡೆ ಸಾನ್ನಿಧ್ಯಗ್. ಅಂಚ ಈ ಒಂಜಿ ಮಿನಿ ಮಸಾಲೆ ದೋಸೆ ಒಂತೆ ತುಪ್ಪದೊಟ್ಟುಗು ಲಾಯ್ಕ್ ಆಪುಂಡು ತಿನರೆಗ್. ಅಂಚ ಬಯ್ಯಡ್ ಸ್ನ್ಯಾಕ್ಸ್ಗ್ ಅವು ಉಂದು ದಾದಾದ ತಿನ್ಪಿನಿ ಒಂಜೆನೆ ಮಲ್ತ್ ಕೊರ್ನಿ ಯಾನ್ ತಿನಡ್ ಪಂದ್. ಈ ಒಂಜಿ ಮಸಾಲೆ ದೋಸೆ ದಾಲ ಬಂಗ ಇಜ್ಜಿ ತೂವರೆ ಪೋಂಡ, ನಮ ಉರ್ದುಗು ಕಡೆವತ ಅವ್ವೇ ಬಂದ. ಒಂಜಿ ದಾದನಗ ಅವು ಒಂತೆ ಲಾಯ್ಕ್ ತೆಲುಪು ಮಲ್ತುದು ಕಾಯರೆ ಬುಡೊಡು, ಕಾಯ್ದು ಒಂತೆ ಮಿತ್ತ್ ನೆಯ್ಯಿ ಪಾಡೊಡು, ಬೊಕ ಒಂತೆ ಮುಂಚಿದ ಪೊಡಿ ಪೂರ ಪಾಡ್ವೆರ್. ಯಾನ್ ಅವು ದಾಲ ಪಾಡ್ದಿಜಿ, ನೆಯ್ಯಿ ಪಾಡಿ ತೂಲೆ ಈತ್ ಲಾಯ್ಕ್ ರೋಸ್ಟ್ ಆಂಡ. ಉಂದು ಮಸಾಲೆ ದೋಸೆನೆ, ನೆಕ್ಕ್ ಬಟಾಟೆದ ಬಾಜಿ ಬೊಕ ಚಟ್ನಿ ಮಾತ ಉಪ್ಪೊಡು, ಲಾಯ್ಕ್ ಆಪುಂಡು ತಿನರೆಗ್. ಈ ಹೋಟೆಲ್ ಮಾತ ಮಸಾಲೆ ದೋಸೆ ಮಲ್ಪುವೆರ್ ಅವೆರ್ದಲ ಲಾಯ್ಕ್ ಟೇಸ್ಟ್ ನಿಜವಾದ್ಲ ನಮ ಇಲ್ಲಡ್ ಮಲ್ತುಂಡ ಜೋಕುಲೆಗ್ ಇಷ್ಟ ಆಪುಂಡು. ಸಾನ್ನಿಧ್ಯಗ್ ಇಷ್ಟ ಆಂಡ್ ಅಂಚ ಅಲ್ಪ ಪಂಡಲ ಅಮ್ಮ ಯಾನ್ ಇತ್ತೆನೆ ದೋಸೆ ತಿನ್ಪೆ ಬೊಕ್ಕ ಕಾರ್ನ್ ತಿನ್ಪೆ ಪಂಡೊಲು. ಅಂಚ ಇತ್ತೆ ಅಲ್ಲ ಅಲ್ಲ ದೋಸೆ ತಿನೊಂದುಲ್ಲ, ದುವಿ ಲಕ್ಕುದಿಜ್ಜಿ ನನಲ. ಈ ಅಟಿಲ್ ದಾಲ ಇಜ್ಜಿ, ನುಪ್ಪೊಂಜಿ ಮಲ್ದೆ ಮಧ್ಯಾಹ್ನಡ್ ಪಂಡೆ ನಿಕಲ್ನ ಐಟ್ ವನಸ್ ಮಲ್ತಿನ ರಡ್ಡ್ ಜನಲಂದ್. ಅಂಚ ಇತ್ತೆ ಮೇರಡ ಯಾನ್ ಬರ್ನಗ ಮೀನ್ ದಾಲ ಇತ್ತನ ಕನ್ಲೆ ಪಂದಿತ್ತೆರ್. ಮೇರ್ ಮೆಂತ್ಯ ಸೊಪ್ಪು ಕಂದೆರ್, ಮೆಂತ್ಯ ಸೊಪ್ಪು ನೀರುಳ್ಳಿ ಕಂದೆರ್ ಬೆದ್ರದ ಸಂತೆಡ್ದ್. ಅಂಚ ಇತ್ತೆ ಮೆಂತ್ಯ ಸೊಪ್ಪುಲ ದಾಲ್ಲ ಪಾಡ್ದ್ ಸಾರ್ ಮಲ್ಪುನು. ಎಂಕ್ ಈ ಸೊಪ್ಪು ತರಕಾರಿಲು ಪಂಡ ಬಾರಿ ಇಷ್ಟ. ಬೇತೆ ತರಕಾರಿಲೆಡ್ದ್ ಈ ಸೊಪ್ಪು ತರಕಾರಿಲೆಡ್ ನಮಕ್ ಆರೋಗ್ಯಗ್ ಬಾರಿ ಲಾಭ ಉಂಡು ಇಂದ್ ಪನೊಲಿ. ದಾದ ಪನ್ನಗ ಕಬ್ಬಿಣದ ಅಂಶ, ಕ್ಯಾಲ್ಸಿಯಂ, ಮಿನರಲ್, ವಿಟಮಿನ್, ಕಣ್ಣ ದೃಷ್ಟಿಗ್ ಅಂಚನೆ ನಮ್ಮ ನೆತ್ತೆರ್ದ ಅಂಶ ಕಮ್ಮಿ ಇತ್ತ್ಂಡ ಈ ಒಂಜಿ ಸೊಪ್ಪು ತರಕಾರಿ ಮಾತ ತಿನೊಡಿಂದ್ ಪನ್ಪೆರ್. ಯಾನೆಂತು ಮೆಂತ್ಯ ಸೊಪ್ಪು ಮಸ್ತ್ ಎಂಕ್ ಇಷ್ಟ ಬಾರಿ ತಿನೊಂದೆ ಉಪ್ಪುವೆ. ಅಂಚನೆ ಯಾನ್ ಒಂಜಿ ಮೆಂತ್ಯ ಸೊಪ್ಪುನು ಇಂಚ ದಂಟದೊಟ್ಟುಗು ಮೂರ್ನು, ದಂಟದೊಟ್ಟು ಮೂರ್ನೆರ್ದ್ ಐಟ್ ನಮಕ್ ಜಾಸ್ತಿ ಲಾಭ ಆರೋಗ್ಯಗ್. ಕೆಲವೆರ್ ಸೊಪ್ಪುನೆ ಪಾಡುನು ದಂಟು ಪಾಡುಜೆರ್, ದಂಟುಡು ನಿಜವಾದಲ ಸತ್ವಲು ಮಸ್ತುಗೆ. ಅಂಚನೆ ಯಾನ್ ದಾಲನ್ ಬರಿಟ್ ಬೇಯರೆ ದೀತೆ, ಅವೆಲ್ಲ ನೆತ್ತೊಟ್ಟುಗು ಪಾಡುವೆ. ಈ ಒಂಜಿ ರೆಸಿಪಿ ಬೋರ್ಡ್ ಪಂದಾಂಡ ಕಮೆಂಟ್ ಮಲ್ಪುಲೆ, ನೆಕ್ಸ್ಟ್ ವೀಡಿಯೋಡ್ ಪಾಡುವೆ. ಅಂಚನೆ ಈ ಒಂಜಿ ದಾಲ್ ತಡ್ಕ ತಯಾರಾಂಡ್, ದಾಲ್ ಪಪ್ಪು ಫ್ರೈ ಇಂದ್. ಈ ಒಂಜಿ ವೀಡಿಯೋಲ ಯಾನ್ ಇಡೆಗ್ ಮುಗಿತೊಂದುಲ್ಲೆ. ಎನ್ನ ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. ಪ್ಲೀಸ್ ಒಂಜಿ ವೀಡಿಯೋಗ್ ಲೈಕ್ ಕೊರ್ಲೆ, ಅಂಚನೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. Thank you for watching. Next video ತಿಕ್ಕುವೆ, ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬೈ.